ಒಂದಕ್ಕೆ ಬೇಕೊರ್ಲೆಗೆ ಪಕ್ಕಿದ guys, welcome back to my channel. ಯಾನು ಇತ್ತೆ ಚಿಪ್ಪರ್ಗ ಬಿದ್ದಡೆ ವಂಶಿಗ ಐಸ್ ಕ್ರೀಮ್ ಮಿನಿ ಬೋರ್ಡ್ಗೆ ಅಂಚ ಯಾನು ಚಿಪ್ಪರ್ಗ ಬಿದ್ದಡ್ನಾತೆ ಏನು ಎತ್ತನಗ 11 ಆವ ಪಿರ ಎತ್ತನಗ ಉದಾಸೀನ ಹಾಪುಂಟು ಪಾಯರೆ ಬಟ್ ದೊಂಬುಲು ಉಂಡು ಒಂದು ನಮ್ಮ ಸಾದಿ ಯಾನು ಹಿಂಕ ಇಂಚ ವೀಡಿಯೋ ಮಲ್ಪೆರಪ್ಪು ನಂದು ನೆನೆ ಪೇಜನ್ನು ಈಜಿನ ಇಂಚಲ್ಲ ಮನ್ಪೋಲಿ ಬ್ಯಾಕಲ್ಲ ಫ್ರಂಟಲ್ಲ ರಡ್ಲ ತೋಜುಣತ ಏನಿತ್ತೇನೆ ಸೇಂಕೊಂಬುದೊಂದುಲ್ಲೆ ಬಿದ್ದಣ್ಣತೆ ನಾನು ಎತ್ತುನಗ ಇಂಚಾವು ಎಲ್ಲಂಜಿ ಇನಿ ಮಂಗಳವಾರ ಎಲ್ಲಂಜಿ ಗುರುವಾರ ಚಿಪ್ಪರ್ ದೇವಸ್ಥಾನದ ಜಾತ್ರೆ ವಿಷ್ಣುಮೂರ್ತಿ ಅಂಚ ನನ್ನ ಜಾತ್ರೆ ಕೊಂಚ ಪೋಪುನ ಗೌಜಿ ಗುರುವಾರಲ್ಲ ಶುಕ್ರವಾರಲ್ಲ ಗುರುವಾರ ಮಧ್ಯಾಹ್ನ ಬಲ್ಲಿವಾಡು ಕೂಟ ಬೊಕ್ಕ ಕತ್ತಲೆಗೆ ದೇವಿರನ ಬಲಿ ಶುಕ್ರವಾರ ಬೈಯಗ ನೇಮ ಅಂಚ ಎಂಕಲ್ನ ರೋಡು ಪೂರ ಇತ್ತೆ ಇಂಚುಂಡು ನಾನು ಬಾಡ್ಸ ಬತ್ತದು ಬೊಲ್ಲ ಪೋಯರೆ ಸ್ಟಾರ್ಟ್ ಆದನಕ ಫುಲ್ ಮಾರ್ಗ ನಡುಟು ಪೂರ ಕಣ್ಣಿ ಬುರ್ದು ಒಕ್ಕ ಗಾಡಿ ಪೋಯರ್ಲ ಬಂಗ ಒಂದಿತ್ತೆ ಮದಿಮೆ ದಪ್ಪಗ ಸರಿ ಮಂತನು ಜಿನ್ನ ಒಂಜಿ ರಿಕ್ಷಾ ಬರಿ ಎಲ್ಲ ಗಂಡಿ ಗುಂಡಿ ಮಾರ್ಗ ದುಂಬು ಪೂರ ಈತ್ ಬೇಗ ಈತ್ ದೊಂಬು ಬರೊಂದಿತ್ತ ಇತ್ತೆ ಬಲ್ಪುಗೆ ಏನು ಮಂಟನಗನೇ ದೊಂಬು ಸ್ಟಾರ್ಟ್ ಆಪು ಏನಿತ್ತೆ ಫೋನಾಗ ವೀಡಿಯೋ ಅಂತಂದಲ್ಲೇ ಬನ್ನಾಗ ಮಾತ್ರ ಇಂಕ ವೀಡಿಯೋ ಆಡಿ ಪಾತೆರಿಯರೆ ಸಾಧ್ಯ ಇಜ್ಜಿ ದಮ್ ಕಟ್ಟು ನೀಟ್ ಬರಿಯರು ಅಂಚ ಪೋಯರ್ ಆಕ್ಚುಲಿ ದಿಂಜ ಇಜ್ಜಿ ದುಂಬು ಪೂರ ಇಂಕಲು ಬಸ್ಸಕ್ಕೆ ಪೋನಾಗ 5 ನಿಮಿಷ ಎತ್ತನಲ್ಲ ಉಂಡು ಅಂದರೆ ಬಸ್ಸಕ್ಕೆ 5 ನಿಮಿಷ ಪುನಾಗ ಇಲ್ಲದು ಬಿದ್ದಾಡ್ತೇವೆ ಆ ಬಸ್ ತಿಕ್ಕನ ಉಂಡು ಮತ್ತೆ ಚೂರು ಸಪರ ಆಯತ ಅಂಚದು ನಡಪೇರೆ ಚೂರು ಬಂಗ ಒಲೆ ಇಂಚನೆ ನಡತೋನಿತ್ತುದನ್ನ ಸಪುರನೇ ಇತ್ತುದು ಆದಿಪು ಇತ್ತೆ ಪೂರ ಗಾಡಿ ಅದು ಎಲ್ಲಾಡ್ದ ಜಪನೆ ಗಾಡಿಗೆ ಅವತ್ತದ ಗಾಡಿ ಹಿಡಿದ ಜಪನೆ ಇಲ್ಲ ಅಂಚಾದ ಸರ್ರ ಈ ನಮ್ನೆ ಬೊಜ್ಜು ಅಂಚ ನಾನೊಂದು ಅಪ್ಪೆರುಂಡು ಆತೆ ಎತ್ತನು ತೂನಗ ದಿಂಜ ತೋಜನೆ ಮಾತ್ರ ಪೋನ ಗಂಡಲ್ಲ ಗೊತ್ತಾಪುಜಿ ಬನ್ನಾಗ ಕೇಟ ಬರ್ತಿಯರ್ನೆ ದುಮ್ಮಿಂಕ್ಲು ಶಾಲೆಗೆ ಪೋನಾಗ ಪುರ ಈ ಕುಂಟಲ್ದ ಮರಳದ ಪುರ ಏತ್ ಕುಂಟಲ್ ಕಾಯಿ ತಿಂತಾನ ಎಂಗ್ಲಿಗೆ ಗೊತ್ತು
ಬೈಯಾಗ ಶಾಲೆ ಹಿಡ್ದು ಬಂದಾಗ ಜೋರು ಬಡಾದಿಪ್ಪುನದ ಪಂಡ ಎಂಗ್ಲವಲೆನ್ ಚಂದ ನಾ ಮುಜರೆಕ್ ಗೊಬ್ಬರ ಹೊಡ್ಪೇರು ಒಂಜಿನ ಹಿಡ್ದು ಮುಟ್ಟ ಅಂಚ ಆ ಗೊಬ್ಬುದು ಬಯ್ಯ 4 ಗಂಟೆ ಶಾಲೆ ಬಿಡ್ನ ಜೋರು ಬಡಾಪು ಅದನಗ ಇಂಚನೆ ಇತ್ತೆ ಪೂ పోతుండే ಮುಲೆವಾದ అయిన ಬರ್ಪುನೆ ಗೊಂಚಲು ಕೊಯ್ಪುನೆ ಏನ್ಪುನೆ ಬಲ್ಲೆ ಬಲ್ಲೆಗೆ ನೊರ್ಕದ ಬೊಕವು ಬರ್ಸ ಬೂರ್ನೆಕು ತುಂಬ ನೆಡ್ಡೆ ಚೀಪ್ ಬರ್ಸ ಬತ್ನೆ ಅದಕ್ಕ ಚಪೆ ಹಾಕೊಂಡು ನೀರು ಒಯ್ತದ ಡಾಮರ್ ಇಂಚಿಡೆ ಪೊಂಡ ಹಬ್ಬದವು ಇಂಚಿಡೆ ಪೊಂಡ ಚಿಪ್ಪರ್ ಚೂರು ಡಾಮರ್ ಆಯ್ತು ನಾನೊಂದು ಮೂಲೆ ಬಾಕಿ ಡಾಮರ್ ಆಯರೆ ಚೂರೇ ಬಾಕಿ ಅಲ್ಪಾಡು ಎಲ್ಲಂಚು ದೇವಸ್ಥಾನಕ್ಕೆ ಹೋಯ್ರಂಡ ನೆಟ್ಟೆ ಹೋಯ್ರಪ್ಪ ನಿಂಗ್ಲಿ ನೆಟ್ಟೆ ಹೋತು ಆಡತ್ತೊಂದು ಹೋಯ್ರ ಮಾತ್ರ ಸುಮಾರು ಪಲ್ಲ ಒಳ್ಳೆ ಚೂಜ್ ಹತ್ತಲ್ಲ ಕಂಡ ಕಂಟಿನ್ಯೂಷನ್ ಡೇ ಇತ್ತು ಚೂರು ಬಾಕಿ ಮುಲ್ಪಡ್ದು ಪಿರ ಡಾಮರ್ ದುಂಬು ಪೂರ ಮೂಲೆ ಎಂಕ್ಲು ಮುಲ್ಲೆಪ್ಪನಾಕ ರಡ್ ಸೈಡ್ ಇಲ್ಲ ಮಾಂಜಮ್ದ ಗುಡ್ಡೆ ಅಂದ ಮೂಲೆ ಹೊರ್ತಿರ್ತಿಗೆ ಪೋಯರ್ಲ ಕತ್ತಲೆ ಇತ್ತ ಪೂರ ಗುಡ್ಡೆ ಕಟ್ತದ ಇಂಚ ಮರ ಆತನ ಅತ್ತಂದೆ ದುಂಬು ಪೂರ ಮಾಂಜಮ್ದನೆ ಮರ ಇತ್ತನೆ ಫುಲ್ ಮಾತ್ರ ಮಧ್ಯಾಹ್ನ ಪೂರ ಈ ಎಕ್ಸಾಮ್ದ ಟೈಮ್ ಪೂರ ಬರಿಯರು ಖುಷಾನಿತ್ತು ಮೂಲೆ ಈಡೆತ್ನ ಖುಷ್ ತಂಪ ದಾಲ ದೊಂಬು ದಾಲ ಪೂರ ಒಂದಿಚ್ಚ ಇಂಚಿನನೆ ಪಲ್ಲೆ ದುಂಬುದ ಕಾಲನೆ ಬಾರಿ ಎಡ್ಡೆತ್ತನೆ ಆಧುನೀಕರಣ ಆದ ಫುಲ್ ಚೇಂಜ್ ಆದ ಇತ್ತದ ಜೋಕ್ಲೆ ದುಂಬುದ ಒಂಜಿ ಬಸ್ 10 ಗಂಟೆ ತನಕ ಅಂಚ ಮಾತ ವಿಷಯ ನೀನು ಸುಮಾರು ಪಾತೇರಿಯನ ಅಂತ ಮಕ್ಕ ಹೊರ್ತಿರ್ತಿಪ್ಪ ನನಗೆ ಇಜ್ಜಿನ ಅಂದಾಯ್ತು ವೀಡಿಯೋ ಫೇಸ್ಬುಕ್ ಮೀನು ವೀಡಿಯೋ ತಗೊಂಡು ಪೋತ್ವೆ ತನಗೆ ಗೊತ್ತಾಪುಜಿ ಎತ್ತನ ಅಂದ ಒಂಜಿ ವ್ಲಾಗ್ ಮನ್ಪುಗ ನಾನು ಅಂಚ ಪೋನಗೆ ಅನ್ನೆಟ್ಟಿತ್ತುಲೆ ಈಜಿಲಿ ನಡತು ಒಂದುಲ್ಲೆ ಇಂಕ ನನ್ನ ಪನ್ನಗ ನೆಟ್ಟೆ ಬರ್ತೊಡಾಂಡ ಮಸ್ತ್ ಬಂಗಾಂಡು ದುಂಬಿ ಇಂಕ ಶಾಲೆಗೆ ಪೋನಗ ಪೂರ ಮುಲೆ ಡಾಮರ ದಿಚ್ಚನ ಅಪ್ಪಗ ಮರಿಯಲಡು ಪೂರ ಜಾರೊಂದು ಪೂ ಇತ್ತದಕ್ಲೆಗೆ ಚೂರು ಎಡ್ಡೆ ಡಾಮರ್ ಪೂರ ಅದು ಪೋಯರು ಮರಿಯಲಡು ಪೂರ ವೆಹಿಕಲ್ಸ್ ಕಾವಡು ನಡತೊಂದು ಪೂಪುನಕ್ಲೆ ಕಾವಡು ದಲ ಭಂಗು ಹೆಚ್ಚು ನನ್ನೆಲ್ಲ ಇಂಪ್ರೂವ್ ಅವನೊಂದು ಡಾಮರ್ತ ಬೇಲೆ ಅವನೊಂದು ನೆಟ್ಟೆ ರೋಡ್ ಆಗಲ್ಲ ಅಪ್ಪನಿಗೆ ನಾನು ಭಾರಿ ಖುಷಿ ಅವನಿರ್ಲ ತುರೆ ಜಲ್ದಿ ಬರ್ಕೊಂಡ ಬಾಡ್ತೀರಿ ನೆಟ್ಟೆನೆ ಪೋಡು ಹೆಚ್ಚು ಪೋಪನೆ ಅಂದ್ರೆ ಗಾಡಿಗೆ ಬತ್ತು ನಾನು ಬಾಕಿ ಒಂದು ಏನು ಶಾಲೆಗೆ ಪೋಪನ ಸದಿ ಕಾಂಕ್ರೀಟ್ ಹೋಗಿತ್ತೆ ದೇವಸ್ಥಾನ ಚಿಚ್ಚಿ ಪಿಚ್ಚಿ ಹಾಕ್ತೀನಿ ಹೋಗೋಣ ಚಿಚ್ಚಿ ಪಿಚ್ಚಿ ಮಾಡ್ದ ಶಾಲೆಗೆ ಒಂದು ಯಾನು ಸುರೂಕು ಶಾಲೆ ಕಲ್ತಿನ ಪಂಡ ಎನ್ನ ಅಂಗನವಾಡಿ ಶಾಪಿಗೆ ಹೋದ ಮಿತ್ತು ಮತ್ತೆ ನಾನು ಮಾರ್ಪಾಡಿಂಕ ಹೋಯರುಂಡು ಬಟ್
ಆತ್ಮಲ್ಲ ಸಮಾಧಾನ ಇಜ್ಜಿ ಪಂಡ ಇಂಕ ದಾಲತಿ ಕೇಜಿ ಬೋರ್ಡ್ ಐಸ್ ಕ್ರೀಮ್ ಒಂದು ಬರ್ತೇನೆ ನನ್ನ ಈಚಾಡವನಿ ಅಂಬರ್ತೋಡು ಐ ಕ್ಯಾನ್ ಮತ್ತೊಂದು ಇತ್ತೆಗೆ ತುಂಬು ಇತ್ತೆ ಹಾಕುದಾ ಮತ್ತೆ ಮೊಕ್ಕದಾದ ಪಂಡ ಕೆತ್ತಿದೆ ತೊಂದೆ ಪತ್ತು ನಾನು ಆ್ಯಕ್ಚುಲಿ ಒಂದು ಫ್ಯಾಮಿಲಿ ಪ್ಯಾಕ್ ಐಸ್ ಕ್ರೀಮ್ ದೇತ ನೋಡೊಂದು ಖುಷಿಟ್ಟು ಬರ್ತನೆ ಬಣ್ಣ ಈ ಮಧ್ಯಾಹ್ನ ಪುರ ಸೆಕೆ ಆನಗ ಚೂರು ಬಂಜಿ ತಂಪನ್ ಪೊಲಿ ಆತ ಅಂದು ಅವಳು ಇಜ್ಜಿ ಮಾರೆ ಖಾಲಿ ಆತ ನನಗೆ ಬಗದಲ್ಲ ಓ ಇನ್ನೆಕ್ ಅಂಚನೆ ಬತ್ತಂದ ವಂಶಿ ನಿರ್ವಾಲ್ ಅಂತ ಎಲ್ಲಿಲ್ಲ ಕೋನು ತಂದತ್ತ ಬತ್ತೆ ಏನಿಗ್ಲೇ ಒಕ್ಕ ತಿಕ್ಕು ಹಿಂಗೆ ಬರ್ತನಗ ಪಾಚಿರಿ ರಾವ್ಚಿ ಪನ್ನೀರ್ ಇತ್ತನ ಯಾನ್ ಮಿತ್ಯ ತೊಗೊಂಡು ಬತ್ತೆ ತುತ್ತ ತುದಿದ ಶಿಖರದ ನಮ್ಮ ಈ ಮಾರ್ಗಗೆ ಮಾತ್ರ ನೋ ಮೇಕಪ್ ಲುಕ್ ಹೇಳ್ದೆ ದಾಯಪಂಡ ಮೂಲು ಮೇಕಪ್ ಆಡ್ನಲ್ಲ ದಾಲ ಪ್ರಯೋಜನಜೆ ಪೂರ ತಿಕ್ಕಡೆ ಜತ್ತೊಂದುಂಡು ಬೊಕ್ಕ ಓ ಮೇಕಪ್ ನೆಕ್ ಇಕ್ಲೆ ಪಲ್ಲೆಗೆ ಮೇಕಪ್ ದಾಯಿ ಅಂಚ ಬಂದು ಯಾನ್ ನಿಂಜ ಮೇಕಪ್ ಮಲ್ತದೆ ಅಂದತ್ತ ಯಾನ್ ಆ್ಯಕ್ಚುಲಿ ಒಂಜಿ ಮಾಯಿಶ್ಚರೈಸರ್ಲ ಬಿಮ್ಮಗು ಚೂರ ಲಿಪ್ಸ್ಟಿಕ್ಲ ಬಾಡಂದತ್ತನೆ ಟಚಪ್ ಅಂಚ ನನ್ನ ಹಿಂಗೆ ಸರ್ತ ಸರಿ ನನ್ನ ಏನು ಧಾರಾಳ ಕೋಪೆ ಸರಿತೆ ಇದನ್ನೆಲ್ಲ ನಾನು ಒಂಚೂರು ಬರ್ತಿರುತ್ತೆ ಪಲ್ಲಕ ಗಂಟೆ ಎಷ್ಟು ಗೊತ್ತಾ 10:27 11 ಗಂಟೆಗೆ ತುಂಬ ಎತ್ತುವ ಇಲ್ಲಡೆ ಐಟಮ್ಸ್ಲ ಬತ್ತೊಂದು ಓಪುನೆ ಕೋನು ತಿಂಪುನೇನೆ ಅಂಜೆ ಒಂದು ನಿಜವಲ್ಲ ಯಾನ್ ಪೊಕಾಡೆ ಬತ್ತಲಕ್ಕಾದನಿತ್ತು ಅಂಚ ಯಾನಿದಿತ್ತ ಚೆಕ್ಕ ಯಾನಿತ್ತೆ ಇಲ್ಲಡೆ ಪೋವೊಂದುಲ್ಲೆ ಬೊಕ ನಿಕ್ಲಿಗೆ ನನ್ನ ವೀಡಿಯೋಸ್ ಪೂರ ಇಷ್ಟ ಆವೊಂದಿತ್ತನ ಹಿಂಗೆ ಗೊತ್ತನ್ಲದ ಹಿಂಗೆ ಕೊಂಚ ಲೈಕ್ ಮಲ್ಪಲದ ಹೆಂಗೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತೊಂದು ವೀಡಿಯೋಗೂ ಲೈಕ್ ಮಲ್ತೊಂದು ಪೂರ ತುಯ್ಯರ್ನದ ಹೆಂಗೆ ಗೊತ್ತಾಪುನೆ ನಿಕ್ಲಿಗೆ ವೀಡಿಯೋ ಇಷ್ಟ ಆವೊಂದುಂಡ ಇಜ್ಜ ಪಂದ್ ನನ್ನಾತು ಎಡೆಡ್ಡೆ ಕಂಟೆಂಟ್ ಕೊರೊಡುಂದುಂಡು ಪ್ಲ್ಯಾನಿಂಗ್ ಮಂತೊಂದುಲ್ಲೆ ಅಂಚಾದ ಸ್ಟಾಪ್ ಅಂತ ಮನ್ಪುಜಿ ವೀಡಿಯೋಸ್ ಪಾಡೋ ಒಂದಿಪ್ಪೆ ಎನ್ನ ಖುಷಿಕ್ ಪಂಡ ಒಂತೆ ಸಮಯ ಕರಿದಾಯ್ಕ ಇತ್ತ ದುಂಬುದ ವೀಡಿಯೋಸ್ ಪೂರ ತೂದ ದುಂಬುದ ವೀಡಿಯೋಸ್ ಪೂರ ತೂನಗ ಖುಷಿ ಆಪುಂಡು ಪಂಡ ಮೊಬೈಲ್ಡಂತೂ ಆತ ಪೂರ ವೀಡಿಯೋಸ್ ಉಂಟು ಜೊತೆ ಸ್ಟೋರೇಜ್ ನಂದು ಯೂಟ್ಯೂಬ್ಡಂಗೆಲ್ಲ ಇಪ್ಪುಂಡು ಇತ್ತ ವಂಶಿನ ಕೆಲವು ಶಾರ್ಟ್ಸ್ ಪೂರ ಮುರಣಿಲತ್ತುವೆ ತೂನಗ ಖುಷಿ ಆಪುಂಡು ಪಂಡ ಹೇಳಿಪ್ಪುನಗದ ಪೂರ ಅಂಚ ಯಾನು ವೀಡಿಯೋ ಮಲ್ಪುನಂತ ಉಂತಾವುಜಿ ಅಂದು ಒಂದಿಪ್ಪೆ ನಿಕ್ಕೆಲ್ಲರಿಗೆ ಇಷ್ಟ ಆಯ್ತಲ್ಲ ತೂಲೆ ಲೈಕ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಇಷ್ಟ ಆಯ್ಜಿಲ್ಲ ಬಿಡ್ಲೆ.
ಅಷ್ಟೇ. ಎಂತ ಮಡ್ ರೋಡ್ಗೆ ಎತ್ತೆ ಡಾಮರ್ ರೋಡ್ ಹೊಡ್ದು ನಾನು ಮುಲ್ಪಡ್ದು ಒಂಜಿ 5 ನಿಮಿಷ ಉಂಡು ಎಲ್ಲಾಡೆ ಹೋದಾಯ್ಕ ತಿಕ್ಕೋಯವ ಒಂದೊಂದು ಸಾದಿ ತೊಲೆ ಹೆಂಗುಂಟು. ಮುಳ್ಳಿ ಚೂರು ತಂಪಾಕು ಮಾತ್ರ ಪಂಡ ಪಂಡ ತುಂಬ ತೂರುಜಿ ಅಂಚ ಬೊಕದಾದ ಬಂದಿದ್ದೆ ಮೂಲೆ ಕೈತಲ್ ಇಲ್ಲ ಪರಿಚಿ ಒಂಜಿ ಲೆಕ್ಕದಿಲ್ಲ ಅಂಚ ಅದು ಆತ್ ಮಲ್ಲದಾಲ ಏನಲ್ಲ ಡಿಸ್ಟರ್ಬೆನ್ಸ್ ನಾಲೆಜ್ಜಿ ನಮ್ಮ ಆತಕ್ಕೆ ನಮ್ಮ ಬೊಕ್ಕ ಇತ್ತೆ ಗ್ಯಾಸ್ ಇಜ್ಜಂದೆ ಬಂಗ ಪೂರ ಪನ್ಪೇರದೆ ಸಿಟಿ ತಕ್ಲೆಗ್ ನಮ್ಮ ಐಟೆ ಮೂಲೆ ಪೂರ ಕನಕುಂಡಿಯೆ ಗುಡ್ಡ ಉಂಡದ ಅಂಚಾದ ಗ್ಯಾಸ್ಗೆ ಪೂರ ಅದು ಮಲ್ಲ ಡಿಮ್ಯಾಂಡ್ ಅಂದಿಜ್ಜಿ ಗ್ಯಾಸ್ ಜಿನ ಕನಕ ಅಷ್ಟೇ. ನಿಲ್ಲಡೆ ತೊಗೊಂಡು ಬತ್ತೆ ಮುಲ್ತು ತೂನೇನು ಇಲ್ಲ ತೋಜುಂಡು ಅಲ್ಪ ಕುಂಟ ಹಚ್ಚಿರ್ತನ ಪುರ ತೋಜುಂಡು ಅತ್ತೆ ಅವೇನ ಇಲ್ಲ. ಅವೇನು ಇಲ್ಲ ಫಂಕ್ಷನಾಗ್ಲಿ ಇಜ್ಜೆ ತೋಜೋಡು ಎನ್ನ ಮಕ್ಕಳು ನೆಲ್ಕೊಂದಲ್ಲ ದಾನೆ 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 ದಾಯ್ತಾ ದಾಯ್ತಾ ಓ. A few moments later. ಸಾಕಂಡು ನಮ್ಮ ಐಸ್ ಕ್ರೀಮ್ ನಿಮ್ಗೆ ಎಡ್ಡೆ ಪ್ರಶ್ನೆ ಗಲ್ಪು ಕೀರೆ ಪೇರ್ ಬೇಕು ನಿಮಗೆ ಇರೆ ಫೋನ್ ಹಾಕೊಂಡಿರಪ್ಪಿ ಕೆತ್ತಿ ಬಂದರೆ ಮೊಬೈಲ್ ಕತ್ತೊಂದು ಐತೆ ಡಿಫ್ರೆಂಟ್ ಯಾರಿಜ್ಜಮ್ಮ ಅಮ್ಮ ಫ್ಯಾಮಿಲಿ ಪ್ಯಾಕ್ ಕೊಂಡು ಅವಳು ಗೊತ್ತ